ಅಪ್ಪನ ಮೋಕೆದ ಪಿಲಿಕುಲು ದುಬೈ ನೇತ ಮಾಲಕರು ಗಣೇಶರು ಎನರ್ಜಿ ತೂನಗ ನನುಂದಾದ ಪಂಡ ಮುಗುಲ್ ಕಡಲಾಯರ ಹಿಡಿದು ಬೈದಿನಾಕುಲ ಈ ಯಾರದಕುಲ ಅಂದ್ ಆರಾಧನೆ ಅಲ್ಪಣಂಚ ಪಂಚಶಕ್ತಿ ಸತ್ಯಲ್ಲ ಊರ್ನ ಅನುಗ್ರಹನು ಬಲಾಲ ದೀತಿಯರ ಪನ್ಪುನೆಗ್ ಓವೇ ಪಾತ್ರ ಐಕ್ ತೊಂದರೆ ಇತ್ತ ಊರುಡು ಪೊಣ್ಣು ಪಿಲ್ ನಲಿಪೇರು ಬಟ್ ರಂಗಬಾರ್ದು ಏರ ನಲಿಪುಚೇರು ಸೊ ಇಂಕ ಧೈರ್ಯ ಇತ್ತು ಇಂಕಲ ಪೂರ ಪಿಲಿಕು ರಂಗಬಾರ್ದು ನಲ್ತು ತಿನ್ನ ತಂದೆ ಬರ್ಪುಣು ದೋಲು ತಂಬರ ನಲ್ಕೆ ಗಗ್ಗರ ಯಕ್ಷಗಾನದ ತುಳುನಾಡದ ಪೊಲ್ಲ ನಲಿಕೆದ ಪಿಲಿಕುಲು ಅವು ದುಬೈದ ಪಿಲಿಕುಲು ಪಿಲಿಗೊಬ್ಬು 2024 ಸುರೂತ ಇನಾಮು ಅಪ್ಪನ ಮೋಗ್ಯದ ಪಿಲಿಕುಲು ದುಬೈ ಅಪ್ಪನ ಮೋಗ್ಯದ ಪಿಲಿಕುಲು ದುಬೈ ನೇತ ನಮಸ್ಕಾರ ಪೂರಕ್ಲೆಗ್. First of all happy Navaratri, happy Dasara ಪೂರ ಎಂಕ್ಲ ಸಬ್ಸ್ಕ್ರೈಬರ್ಸ್ ನಕ್ಲೆಗ್. ಇತ್ತೆ ನವರಾತ್ರಿ ಮುಗಿನಾತೆ ಬಟ್ ಸ್ಟಿಲ್ ಯಾನ್ ಈ ವಿಡಿಯೋ ಮಂತೊಂದುಲ್ಲೆ ದಾಯೆಗ್ ಪಂಡ ನಿಕ್ಲೆ ಗೊತ್ತು ಪೂರುಡು ಈ ಸ್ಟೆಪ್ ಮಲ್ಪನಾಗ ನಿಕ್ಲೆ ಗೊತ್ತುಪ್ಪು ಪಿಲಿ ನಲಿಕೆ ಗಾಯ್ಸ್. ಊರುಡು ಇತ್ತೆ ಪಿಲಿ ನಲಿಕೆ ಕಾಂಪಿಟೇಷನ್ ನಡ್ತೊಂದುಂಡು. ಬೇತೆ ಬೇತೆ ಪಿಲಿ ಗೊಬ್ಬು, ಪಿಲಿ ನಲಿಕೆ, ಪಿಲಿ ಪರ್ಬ ಪಂಡದು ಎಂಕ್ಲು ದುಬೈಡುಲ್ಲ ಮಸ್ತ್ ಮಿಸ್ ಮಂತೊಂದುಲ್ಲ. ಮೂಲು ಖಾಲಿ ಲೈವ್ ಯೂಟ್ಯೂಬ್ ಎಂಕ್ಲು ತೂವೊಂದುಲ್ಲ ಆತೆ. ಬಟ್ ಈ ವಿಡಿಯೋ ಮಲ್ಪೆರೆ ಮೇನ್ ಕಾರಣ ಪಂಡ ಎಂಕ್ಲು ದುಬೈದಕ್ಲೆಗ್ ಒಂಜಿ ಪ್ರೌಡ್ ಮೂಮೆಂಟ್ ದಾದ ಪಂಡ ಇತ್ತೆ ರೀಸೆಂಟ್ಲಿ ಎಂಕಲ್ನ ದುಬೈಡ್ದು ಒಂಜಿ ಟೀಮ್ ಪೋದಿತ್ತು ಊರುಗು ಒಂಜಿ ಕಾಂಪಿಟೇಷನ್ಗೆ ಪಿಲಿ ಗೊಬ್ಬುಗು. ಆ competition first time ಪೋಯಿನಿ. First time ಪೋಯಿನೇ ಅಕ್ಲು champion ಆದ ಬೈದೇರು, ವಿನ್ನರ್ಸ್ ಆತೇರು. ಎಸ್, ಅವಲ ಪೊಣ್ಣು ಪಿಲಿಕುಲ್ನ ಟೀಮ್. ಆ ಟೀಮುದ ಪುದರ್ ಅಪ್ಪೆನ ಮೋಕೆದ ಪಿಲಿಕುಳು ದುಬೈ. ಎಸ್, ನಿಕ್ಲು ಬಿಲೀವ್ ಮಲ್ಪೆರ ಒಂದು ನಿಕ್ಲಿಗೆ, but yes it is true. ನಮ್ಮ ದುಬೈದ ಪೊಣ್ಣು ಪಿಲಿಕುಲ್ನ team first time ನಮ್ಮ ಕುಡ್ಲಗ್ ಪೋದು ಉಡುಪಿಡ್ ಆಯ್ನೆ ಪಿಲಿಗೊಬ್ಬು ಕಾಂಪಿಟೇಷನ್ ಪಾರ್ಟಿಸಿಪೇಟ್ ಮಂತದು ವಿನ್ ಆದ ಬೈದೇರು. ಪೊನ್ನುಲನ ಪಿಲಿಗೊಬ್ಬು 2024 ಸುರೂತ ಇನಾಮು 55,555 ಎರೆಗೆ ಪೋತುಂಡು ಪಂಡ ಅಪ್ಪನ ಮೋಗ್ಯದ ಪಿಲಿಕುಲು ದುಬೈ. ಬದಲ ಪೊನ್ನುಲನ ಪಿಲಿಗೊಬ್ಬು 2024 ಸುರೂತ ಇನಾಮು. ಟೀಮ್ ಲಾಂಚ್ ಆದ್ ಸ್ಟಾರ್ಟ್ ಆದ ಒಂಜಿ ವರ್ಷಲ ಆಯ್ದಿ 10 ತಿಂಗಳು ದುಂಬೆ ಸ್ಟಾರ್ಟ್ ಮಾಡ್ತೀನಿ. ಎಂಕ್ ಇತ್ತೆಲ್ಲ ನೆನಪುಂಡು ಎಂಕ್ಲು ಫಸ್ಟ್ ಅಕಲ್ ನಾವು ಊದು ಪೂಜೆಗೆ ಎಂಕ್ಲು ಪೋದಿತ್ತು ಸಪೋರ್ಟ್ ಮಲ್ಪೆರೆ. ಎಂಕ್ಲು ಪೋನಾಗ ಜಾಸ್ತಿ ಎಕ್ಸ್ಪೆಕ್ಟೇಷನ್ ಇತ್ತಿಜಿ. ಜಸ್ಟ್ ಒಂಜಿ ಪೊಣ್ಣು ಪಿಲಿಕುಲ್ನ ತಂಡ, ಸೊ ಎಂಕ್ಲು ಒಂಜಿ ಸಪೋರ್ಟ್ ಉಪ್ಪಡೆ ಎಂಕ್ಲ ಚಾನೆಲ್ ತೂನು ಪೋಯಿನಿ. ಅಕಲ್ ಒಂಜಿ ಪರ್ಫಾರ್ಮೆನ್ಸ್ ತೂಕ ಸಪೋರ್ಟ್ ಮಲ್ಪುಗ ಬಂಡದು. ಸೊ ಯಾನ್ಲ ಒಂಜಿ ಅವಲ ಹಿಡ್ದು ಅನ್ನು ಎನ್ನೊಂದು ಪೋದು ಅವಳು ಎಂಕಲ್ ಒಂಜಿ 2 ಸ್ಟೆಪ್ ಪಾಡಗ ಪಿಲಿ ಎಂಕ್ ಪಿಲಿನಲ್ಲಿಕ್ಕೆ ಅದು ಗೊತ್ತಿಜಿಂಡಲ್ಲ. ಅವಳು ಪಾಸ್ ಅವು ನಮ್ಮ ಅದಾದ ಪೊಣ್ಣುಲತ್ತ ಅವಳು ನಮ್ಮ ನಾರ್ಮಲ್ ಉಪ್ಪು ಪಣ್ಣದು. ಬಟ್ ಗೈಸ್ ಎಂಕ್ಲು ಅವಳು ಪೋಯ ಊದು ಪೂಜೆ ತೂಯ ಹಿಡ್ದು ಬೊಕ್ಕ ಅಕಲ್ನ ಒಂಜಿ ಸ್ಟೆಪ್ಸ್ ತೂನಾಗ ನಡುಕ ಬರ್ರೆ ರೋಮಾಂಚನ ಆಯ್ರೆ ಸ್ಟಾರ್ಟ್ ಆಂಡ್ ಮಸ್ತ್ ಖುಷಿ ಆಂಡ್ ಮಸ್ತ್ ಪ್ರೌಡ್ ಆಂಡ್. ದುಬೈಡ್ ಇತ್ತಿದ್ದು ನಮ್ಮ ಒಂಜಿ ಪೊಣ್ಣು ಪಿಲಿಕುಲ್ನ ತಂಡ ಈತ್ ಎಡ್ಡೆ ಪ್ರಾಕ್ಟೀಸ್ ಮಂತ್ ಒಂಜಿ ಪರ್ಫಾರ್ಮೆನ್ಸ್ ತೂದು ಬೊಕ್ಕ ಎನ್ನ ಡ್ಯಾನ್ಸ್ ಎನ್ನ ಸ್ಟೆಪ್ ಪಾಡನಿ ಅವನು ಯಾನ್ ಒಂಜಿ ಬ್ಯಾಗ್ ಮೆಲ್ಲ ಪಿರಾಜಾರಿ ಸೈಡ್ ಕ್ಯಾಮರಾ ಪತ್ತು ಉಂತೆ ಅವನು ಏರು ಲೆತ್ತಿನ ಪ್ರಾಬ್ಲಮ್ ಎನ್ನ ಮರ್ಯಾದೆ ಪೋವು ಪಂಡದು ಆಣುಲೆನ್ನ ಮರ್ಯಾದೆ ಪೋವು ಪಂಡದು. ಸೊ ಮಸ್ತ್ ಖುಷಿ ಆಂಡ್. ನಮ್ಮ ಪಂಚಶಕ್ತಿ ಸಾನ್ನಿಧ್ಯದ ಧರ್ಮದರ್ಶಿ ಹರಿಪ್ರಸಾದ್ ಗುರುಜಿ ಮೇರ್ನ ಮಾರ್ಗದರ್ಶನ ಆಶೀರ್ವಾದ ಮುಕ್ಲು ಒಂಜಿ ಟೀಮ್ ಸ್ಟಾರ್ಟ್ ಮಂತೇರು ಆನಿ. ದುಬೈದ ರಾಜ್ಯಡು ಮೂಲತವಾದ ನಮ್ಮ ಶ್ರೀ ಜಗನ್ಮಾತೆನ ಅನುಗ್ರಹ ಅದೇ ಪ್ರಕಾರ ನಮ್ಮ ಆರಾಧನೆ ಮಲ್ಪುನಂಚಿನ ಪಂಚಶಕ್ತಿ ಸಾನ್ನಿಧ್ಯ ದಂಡದ ರಾಜ್ಯಡು ಮಿರಪುನಂಚಿನ ಸರ್ವ ಸತ್ಯಲೆಲ್ಲ ದುಂಬುದಿದ್ದು ಗುರುದೇವರನ ಅನುಗ್ರಹಟ್ ದಾದನ ಜೋಕುಲು ಸಂಸಾರ ಸೇರೊಂದಕ್ಲು ಗಣೇಶ್ ಬುಕ್ಕ ವಿನುತ ಸಂಸಾರ ಬಾರಿಂಜಿ ಮುಂದುವಳುತ್ತುಡು ಸತ್ಯ ಧರ್ಮ ನಿಷ್ಠೆಡು ಒಂಜಿ ತುಳುನಾಡ ಪಿಲಿ ನಲಿಕೆನು ಈ ದಂಡದ ರಾಜ್ಯಡು ಶುರುವಾದ ಮಲ್ಪೆನಂಚಿನ ಪೊಣ್ಣು ಪಿಲಿಕುಲು ಜಪಡಾದಿರು ಜಪಡೋಡು ಪನ್ಪುನ ಆಡಂಬರ ಅಹಂಕಾರ ಕಳೆಜಿನಲ್ಲ ಭಕ್ತಿಡು ಶ್ರದ್ಧೆಡು ಆ ನೇಮ ನಿಷ್ಠೆಡು ಬಾರಿ ಒಂಜಿ ಮುಂದಾಳತ್ವ ವಯಸ್ಸಾದ ಜಾಗೃತ ವಯಸ್ಸಾದ ತುಳುನಾಡು ಆ ಪ್ರಕಾರವಾದ ಕ್ರಮಬದ್ಧವಾದ ನಡಪೊಡ ಅವೇ ಕ್ರಮಬದ್ಧಡು ಈ ಜಾಗಡಕಲು ನಡಪಾದ ಕೊಡ್ತೀರಿ ಅವೇ ಪ್ರಕಾರ ನೆಕ್ ಬೊಡಿತನಂಚಿನ ಸಹಕಾರನು ಪಿರಾಡುಂತದ ಮಸ್ತ್ ಜನಕುಲು ಐಕ್ ಬೊಡಿತನ ಸಹಕಾರನು ಕೊರ್ದು ಪೋತೀರಿ ಬಾರಿ ಒಂಜಿ ಪೊರ್ಲುದ ಊದು ಪೂಜೆ ಊರುಡುತ್ತಿಲಗನೆ ಒಂಜಿ ಬಾಸವಾದ ಪೋನಿಂಕ್ ಭಾರಿ ಖುಷಿ ಅನುಬಂಡಾಗ ಭಾರಿ ಸಂತೋಷ ಅಂಡು ಪರಿಪೂರ್ಣವಾయింಚಿನ ಅನುಗ್ರಹ ದೇವತಾನುಗ್ರಹ ಆ ಶಕ್ತಿಯುಲ್ನ ಅಕಲು ನಮ್ಮದು ಬೈದಿನಂಚಿನ ಮನೆ ದೇವರು ಅಕಲು ಆರಾಧನೆ ಅಲ್ಪನಂಚಿನ ಪಂಚಶಕ್ತಿ ಸತ್ಯುಲ್ಲ ಊರ್ನ ಅನುಗ್ರಹನು ಬಲಾಲ ದೀತಿಯರ ಪನ್ಪುನೆಗ್ ಓವೇ ಪಾತ್ರ ಐಕ್ ತೊಂದರೆ ಅಂಚ ಫಸ್ಟ್ ಪರ್ಫಾರ್ಮೆನ್ಸ್ ಇಂಕ್ಲು ತೂಯ ಊದು ಪೂಜೆಡ್ ಆಯ್ದ ಬೊಕ ರಿಯಲ್ ಪರ್ಫಾರ್ಮೆನ್ಸ್ ಇತ್ತಿನಿ ಅಕಲ್ನ ಕರ್ನಾಟಕ ರಾಜ್ಯೋತ್ಸವಡ್ ನಮ್ಮ ದುಬೈ ಕರ್ನಾಟಕ ಸಂಘದ ಅಕಲ್ನ ಸೊ ಇಂಕ್ಲು ಮಸ್ತ್ ಎಕ್ಸೈಟೆಡ್ ಇತ್ತ ಬಟ್ ಆ ಊದು ಪೂಜೆಡ್ ತೂದು ಆಲ್ರೆಡಿ ಗೊತ್ತಿತ್ತು ನೀ ಪರ್ಫಾರ್ಮೆನ್ಸ್ ವಾಲ್ ಲೆವೆಲ್ ಉಪ್ಪುಂದು ಬಟ್ ಅವಳು ಸ್ಟೇಜ್ ನೆಕ್ಸ್ಟ್ ರಿಯಲ್ ಪರ್ಫಾರ್ಮೆನ್ಸ್ ತೂದಂತೂ ನಮ್ಮ ಅವಳು ಸ್ಟಕ್ ಆದ ಪೋಯ ಅಂಚಿನ ಅದ್ಭುತವಾಯಿನ ಒಂಜಿ ಪರ್ಫಾರ್ಮೆನ್ಸ್ ಓವೇ ಆಣ ಪಿಲಿಕುಲೆಗ್ ಕಮ್ಮಿ ಇಜ್ಜಾಂದಿ ಅಕ್ಲಿಗೆ ಲೆವೆಲ್ಗೆ ರೀಚ್ ಆದ ಆ ಲೆವೆಲ್ ಆ ಲೆವೆಲ್ಗೆ ಪರ್ಫಾರ್ಮೆನ್ಸ್ ಕೊಡ್ತಾರೆ ಇಕ್ಲು ಮಸ್ತ್ ಖುಷಿ ಆದಿತ್ತೇನೆ ಅಪ್ಪಗ ಒಂಜಿ ಕನ್ಫರ್ಮ್ ಆಂಡ್ ಈ ಒಂಜಿ ಪೊಣ್ಣು ಪಿಲಿಕುಲ್ನ ತಂಡ ಇನ್ನು ಒಂಜಿ ಪರ್ಫಾರ್ಮೆನ್ಸ್ಗೆ ಮಾತ್ರ ಸೀಮಿತ ಅತ್ತು ಒಂಜಿ ಪರ್ಫಾರ್ಮೆನ್ಸ್ಗೆ ಆದ ಮಾತ್ರ ಆತಿನತ್ತು ದೊಡ್ಡ ಫ್ಯೂಚರ್ ಉಂಟು. ಸೊ ಕುಡಂಜಿ ವಿಷಯದ ಅಂದ್ರೆ ಊದು ಪೂಜೆದಪ್ಪಾಗ ಅಕಲ್ನ ಟೀಮ್ ಬಂದಿತ್ತೇರು ಅಕಲ್ನ ಕೋಚ್ ಬಂದಿತ್ತೇರು ಅಕಲ್ನ ಒಂಜಿ ಆಸೆ ದಾಯಪಂಡ ಊರುಡು ಪೋದು ಒಂಜಿ ಪರ್ಫಾರ್ಮೆನ್ಸ್ ಕೊರೊಡು ಊರುದ ಕಾಂಪಿಟೇಷನ್ ಒಂಜಿ ಪಾರ್ಟಿಸಿಪೇಟ್ ಮಲ್ಪೋಡು ಬಂಡದು ಪಂಡ್ರಾಬುಜಿ ಎಲ್ಲ ಇಂಡಿಯಾಗುಲ ಪೊಣ್ಣು ಪಿಲಿಕುಲು ಇಂಡಿಯಾಗುಲ ಬಲೆ ಎಂದು ಪನ್ವೇರು ನಮ್ಮ ಇಂಡಿಯಾದ ಅವಲ ಬರು ಪಂಡ್ರಾಬುಜಿ ಅಂದ ಪಿಲಿಂಗಲಿಕ್ಕೆ ಕಾಂಪಿಟೇಷನ್ ಅವೊಂಜಿ ಗ್ರೇಟ್ ಗುರುಜಿನ ಆಶೀರ್ವಾದ ಇತ್ತನ ಗ್ಯಾರಂಟಿ ಅವನು. ಹೌದು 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 ಸಕ್ಸಸ್ ಹೌದು ಆಸೆ ಹಾಕಲ ಡ್ರೀಮ್ ಒಂಜಿ ವಿಶ್ ಫೈನಲಿ ಫುಲ್ಫಿಲ್ ಆಂಡ್ ಅವು ಈತ ಬೇಗ ಆಪುಂಡು ಹೆಂಗೆ ಗೊತ್ತಿತ್ತು ಒಂಜಿ ವರ್ಷದ ಉಲೈ ಒಂಜಿ ರಡ್ಡ್ ಪರ್ಫಾರ್ಮೆನ್ಸ್ ಕೊಡ್ತೀನಿ ಆತೆ ಅಕ್ಲು ಆಂಡಲ ಪೋಯರ್ ಫಸ್ಟ್ ಟೈಮ್ ದುಬೈದ ಒಂಜಿ ಟೀಮ್ ಪೋಂದುಂಡು ಪಿಲಿಗೊಬ್ಬುಗು ಅವಳು ಊರುದಕ್ಕಲ್ನ ಪೊಂಡುಲ್ನ ಟೀಮ್ ದೊಟ್ಟಿಗೆ ಟಕ್ಕರ್ ಕೊರೇರೆ ನೀಕ್ಲು ಇಮ್ಯಾಜಿನ್ ಮಲ್ಪಲೆ ಅವು ಮಸ್ತ್ ಕಷ್ಟ ಗಾಯ್ಸ್ ನಮ್ಮ ಎನ್ನಿಲಕತ್ತೆ ಒಳ್ಳೆ ದುಬೈಡ್ ನಮ್ಮ ಊರ್ದಲಕತ್ತೆ ಪ್ರಾಕ್ಟೀಸ್ ಮಲ್ಪರೆ ಮಸ್ತ್ ಕಷ್ಟ ಐಕ್ ಒಂಜಿ ಜಾಗ ಅವಳು ಬೊಕ್ಕ ಈ ಪೂರ ಟೀಮ್ ಬೇತೆ ಬೇತೆ ಒಂಜಿ ಶಾರ್ಜಾ ಅಂಡ ಒಂಜಿ ದುಬೈ ಒಂಜಿ ರಾಸಲಿಕೆ ಅಬುದಾಬಿ ಪೂರ ಇತ್ತಂಡ ಅಕ್ಲು ಪೂರ ಒಂಜಿ ಕಡೆ ಸೇರೋಡು ಸೇರ್ದು ಪಿಲಿನಲಿಕ್ಕೆ ಒಂದು ಆತ ಎನರ್ಜಿ ಪಾಡ್ದು ಮಲ್ಪೋಡು ಬೊಕ್ಕ ಪೊಣ್ಣುಲು ಅಕ್ಲಿಗೆ ಬೇತೆ ಬೇತೆ ಆಯ್ನ ಒಂಜಿ ಬೇತೆ ಬೇತೆ ಆಯ್ನ ಒಂಜಿ ಜವಾಬ್ದಾರಿ ಅವಡು ಅಕ್ಲ ಫ್ಯಾಮಿಲಿ ಅವಡು ಜೋಕ್ಲ ಅವಡು ಅಮ್ಮ ಪಪ್ಪ ಅಂಚ ಮಸ್ತ್ ಜವಾಬ್ದಾರಿ ಉಪ್ಪುಂಡು ಟ್ರಾವೆಲಿಂಗ್ ಎಲ್ಲ ಮಸ್ತ್ ಎಕ್ಸ್ಪೆನ್ಸಸ್ ಉಪ್ಪುಂಡು ಪನ್ನೀರ್ ಪಂಡ ಮಸ್ತ್ ಉಂಡು ನಾವು ಡೀಟೇಲ್ ಆದ ಪನ್ಪ ನಿಕ್ಲು ನಿಕ್ಲಿಗೆ ಗೊತ್ತಾವು. ಸೊ ಆತು ಪೂರ ಕಷ್ಟ ಬರ್ತದೆ ಪ್ರಾಕ್ಟೀಸ್ ಮಂತದು ಅಕ್ಲು ಪೋಯರು. ಸೊ ಆ ಪರ್ಫಾರ್ಮೆನ್ಸ್ ಡೇ ಬರ್ತುಂಡು ಆನಿ ಒಂಜಿ ದಿನ ಆ ಒಂಜಿ ರಾತ್ರಿ ನಿಜವಾದ ಇತಿಹಾಸ ನಿರ್ಮಾಣ ಆಂಡ್ ಪರ್ಫಾರ್ಮೆನ್ಸ್ ಹೆಚ್ಚು ಇತ್ತು ಪಂಡ ನಿಕ್ಲು ತೂಲೆ. ಸುರೂಕು ನಮ್ಮ ಮಾತಗುಲ್ಲ ಸೇರ್ದ ತೊಟ್ಟಲಗೊಟ್ಟೆ ಅವರಡು ಚಪ್ಪಾಳೆ. ಪರ್ಫಾರ್ಮೆನ್ಸ್ ತೂದು ಜಡ್ಜಸ್ ನಕ್ಲು ಆಡಿಯನ್ಸ್ ಅಂತೂ ವಿಸಿಲ್ ಪಾಡ್ದು ಸಾಕಾದ ಪೊಂಡಕ್ಲಿ. ಬಟ್ ಜಡ್ಜಸ್ ನಕ್ಲು ಒಂಜಿ ಕಮೆಂಟ್ ತೂಲೆ ಅಕ್ಲಿಗೆ ಒಂಜಿ ಡೌಟ್ ಪಂಡ ಇಂದು ದುಬೈದ ಪಿಲಿಕುಲೇ ಅತ್ತು ಪಂಪನ ಡೌಟ್ ಬರ್ಪುಲಾಕ ಮುಕುಲ ಪರ್ಫಾರ್ಮೆನ್ಸ್ ಇತ್ತೇನೆ. ಎನರ್ಜಿ ತೂನಾಗ ನಾನೊಂದಾದ ಪಂಡ ಮುಗುಲ್ ಕಡಲಾಯರ ಹಿಡಿದು ಬೈದಿನ ಹಾಕುಲ ಈ ಯಾರದಕುಲ ಅಂದ್ ಹೆಂಗೆ ಅಂಚೆ ಅಂಚೆ ಸಂಶಯ ಉಂಡು ಎಂಕೆ ಮುಡಿ ಹಾಕಿನಾಗ ಕಾರಣ ಏತಿ ಬೆಂಡು ಮಲ್ಪೇರು ತರೆ ಹಿಡ್ದು ಮಿತ್ತಿ ಏತು ಪಾಸ್ ಆತನ ತಿಗಲ್ ಹಿಡ್ದು ತರದ ಮಿತ್ತಿರ್ದು ಪೋತನ ಬಂದು ಲೆಕ್ಕಾಚಾರ ಮಲ್ಪೇರು. ಅವು ಕ್ಲೀನ್ ಪಾಸ್ ಆತನ ಮಗ. Super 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 ಅವೇ ವೆರಿ ಗುಡ್. ಮುಡಿ ಹಾಕಿನಾರಿಯರ್ ಮಗ ಮುಡಿ ಹಾಕಿದಿನಾರಿಯರ್ ಬೊಕ್ಕ ಇರ್ನ ಎಕ್ಕಡ್ದೆ ಯಾನ್ ಮುಲ್ಪದ ಎನರ್ಜಿ ತೂತೆ ಆ ಎದುರುಡೆ ನಲಿಪುನ ಎನರ್ಜಿ ತೂತೆ ಟೋಟಲ್ ಎಂಕ್ಲೆಗೆ ಈ ಪಿಲಿ ನಲಿಕೆದ ಬಗೆಟ್ ಪಾತೆರೆರ ಅವಕಾಶ ನಿಜ. ಅಪ್ಪ ಮಟ್ಟೆಳು ತುಂಕಿ ತೊಟ್ಟಿಲು ಬಲತಿ ಜೋಕುಲು ನಮ ತುಳುವೇರು ಬಲಕ್ಕೆ ನಡಕೆಡೆ ತುಳುವ ಬಲ್ಮನ ನೆಗತ ತೋಜಿದು ಉಡಲ ದಿಂಜಿದ ಬರೆವಡೊಂದು ತುಡರು ಪೊತ್ತಾದ ಕಾತುಕುಲ್ಲುಂಡ ಎದುರೆ ಬರ್ಪುಣು ದೋಲು ತಂಬರ ನಲ್ಕೆ ಗಗ್ಗರ ಯಕ್ಷಗಾನದ ತುಳುನಾಡದ ಪೊಲ್ಲ ನಲಿಕೆದ ಪಿಲಿಕುಲು ಅವು ದುಬೈದ ಪಿಲಿಕುಲು. ಪೊನ್ನುಲನ ಪಿಲಿಗೊಬ್ಬು 2024 ಸುರೂತ ಇನಾಮು 55,555 ಯಾರಿಗೆ ಬೋತಿನ ಬಣ್ಣ ಅಪ್ಪನ ಮೋಗ್ಯದ ಪಿಲಿಕುಲು ದುಬೈ. ಅಪ್ಪನ ಮೋಗ್ಯದ ಪಿಲಿಕುಲು ದುಬೈ ನೇತ ಮಾಲಕಿಯರು ಗಣೇಶರು ಗಣೇಶ್ವರಿಗೆ ವಿಶೇಷವಾದ ಚಿತ್ತಿನ ಸೊಲ್ಮೇಲೆ ಸಂದಾಯ್ತ ಮಲ್ತಂದಿಲ್ಲ ಸೊಲ್ಮೇಲೆ ವಿನ್ ಆದ್ ಬರ್ತದೆ ಏರ್ಪೋರ್ಟ್ ಬಂದಾಗ ಎಂಕೊಂಚ ಚಾನ್ಸ್ ತಿಕ್ಕಂಡು ಅಕ್ಲೆ ಪೋದು welcome ಮಲ್ಪುಂಡು ಮಸ್ತ್ ಖುಷಿ ಆದಿತ್ತು. Welcome welcome welcome. ಖುಷಿ ಫೀಲ್ ಆ ಡ್ರೀಮ್ ಫುಲ್ ಎಂಕಲ್ ಇತ್ತೆ ಏತ್ ಟಫ್ ಇತ್ತುಂಡು ಟಫ್ ಇಜ್ಜ ಎಂಕಲ್ ಟೀಮ್ ಆತ್ ಸಪೋರ್ಟ್ ಮಂದಿರು ಟಫ್ ದಾಲ ಎಂಕ್ಲೆ ಬಂದಾದ ಎಂಕ್ಲೆಗೆ ಒಂಜಿ ಇತ್ತು ಮನಸ್ಸು ಊರು ದಕ್ಕಲ್ನ ಎದುರು ಅಂತ ಟಫ್ ಉಪ್ಪು ಕಾಂಪಿಟಿಷನ್ ಪಂಡ ಮೂಲ ಪ್ರಾಕ್ಟೀಸ್ ಪಂಡ ಆತ್ ಕ್ಯಾಲಿಬರ್ ಇಜ್ಜಿಂದ ಅತ್ತು ಬಟ್ ಮೂಲ ಒಂಜಿ ಅನುಕೂಲತೆ ಕಮ್ಮಿ ಫೆಸಿಲಿಟಿ ಕಮ್ಮಿ ಬೊಕ ಪ್ರಾಕ್ಟೀಸ್ ಮಲ್ಪೆರ್ಲ ಮಸ್ತ್ ಟಫ್ ಅಂಚ ಇತ್ತನ ಇರಗ ಅಂಚದ ಅಂಚದಲ್ಲ ಫೀಲ್ ಒಂಜಿ ದಾಯ ಪಂಡವಲು ಇತ್ತ ಊರುಡು ಪೊಣ್ಣು ಪಿಲ್ ನಲಿಪೇರು ಬಟ್ ರಂಗ ಬಾರ್ದು ಏರಲ್ ನಲಿಪುಚೇರು. ಸೊ ಇಂಕ ಅವು ಧೈರ್ಯ ಇತ್ತು ಇಂಕಲ್ನ ಪೂರ ಪಿಲ್ಲಿಕುಲು ರಂಗ ಬಾರ್ದೆ ನಲ್ತಂದು ತಿನ್ನತ್ತಂದೆ ವಿದೌಟ್ ಏರ್ಲ ಇಂಚ ಶೋ ಮಾತಂದಿಜ್ಜಾನ್ ಇತ್ತ ಕುಡ್ಲಾಡ ಇಂಚ ಮಣ್ಣ ಊದಾನ ಬತ್ ನಲಿಪೇರು ಬಟ್ ರಂಗಡು ಏರ್ಲ ಪೂಜೇರು ಅವು ಆತ್ ನಿಜ ಆತ್ ರಂಗ ಬಾರ್ದು ಕ್ರಮ ಊದು ಬಾಡಿ ಬಕ್ಕ ರಂಗ ಅಂತೋರು. ನಮ್ಮ ಬ್ಲಾಕ್ ಟೈಗರ್ ಉಲ್ಲೇರು ಮೂಲು ಮೇಲೆ ಎಂಚಾಂಡ್ ಇರ್ನ ಡ್ರೀಮ್ ಆಕ್ಚುಲಿ ತೀರ್ಪು ಅಂತಾರೆ ಊರುಗು ಪೋದು ಪಿಲ್ಲಿಗೊಬ್ಬು ಒಂಜಿ ನಿಕ್ಕಲ ಟೀಮ್ ಪೋದು ಪರ್ಫಾರ್ಮ್ ಮಲ್ಪೊಡೊಂದು ವಿನ್ ಅದು first attempt day champion ಅದು ಬೈದಾರೆ ಎಂಚಾಂಡ್ ಫೀಲ್ ಮಸ್ತ್ ಮಸ್ತ್ ನಿಕ್ಲ ಎಕ್ಸ್ಪೆಕ್ಟ್ ಮಂತಂದಿತ್ತಾರ ಪಂಡ. ಎಸ್ ಪಂಡ ಪೂರ team the dedication ತೂದು ಪೂರ ಆಬ್ವಿಯಸ್ಲಿ ಏನದಿತ್ತು ಒಂಜಿ ಪ್ರೈಸ್ ಹಾಕದ ಕನ್ಪನೆ ಅವಳ ಫಸ್ಟ್ ಪ್ರೈಸ್ಗೆ ಪ್ಲಾನ್ ಬಿ ದೀಪಜ ಪ್ಲಾನ್ ಏನಿ ಫಸ್ಟ್ ಪ್ರೈಸ್ ಇದೆ ಗೆಂದದ ಬರೋಡು ಒಂದು ಮಸ್ತ್ ಚಾಲೆಂಜಸ್ ಇತ್ತುಂಡು ದಾಯ ಪಂಡ ಕಮ್ಮಿ ಟೈಮ್ ಪ್ರಾಕ್ಟೀಸ್ ಆದ್ ಪೂರ ಡ್ಯೂಟಿ ಪೋಪಿನಕುಲು ಸ್ಕೂಲ್ ಡ್ಯೂಟಿ ಪೋಪಿನಕುಲು ಬೈಯಾಗ 1 o'clock ಮುಟ್ಟ ಪ್ರಾಕ್ಟೀಸ್ ಮಂತದು ಬೊಕ ಪ್ಲೇಸ್ ಕೊಡ್ತಿನಕುಲು ಸುಪ್ರಿಯಕ್ಕ ರಾಜೇಶ್ ಅಣ್ಣ and wear house ಹಾಕ್ಮೇದಕುಲು ಅಕಲ್ ಪೂರ ಸಪೋರ್ಟ್ ಮಂತಿನ ಇಟ್ಟು ಪ್ರಾಪರ್ ಪ್ರಾಕ್ಟೀಸ್ ಆದ್ ಕೋಆರ್ಡಿನೇಷನ್ ಬರ್ತದೆ ಒಂಜಿ ಎಡ್ಡೆಡ್ ಆಂಡ್ ಬೊಕ್ಕ ಅವೇ ನಾನೆಲ್ಲ ಸಪೋರ್ಟರ್ಸ್ ಬೋರ್ಡ್ ನಮಕ್ ನಾನೆಲ್ಲ ಮಿತ್ತು ಪೋರೆ ಕರೆಕ್ಟ್ ಎಂಕ್ಲೆ ಬಾರಿ ಖುಷಿ ಆಂಡ್ ಎಂಕ್ಲು ಎನ್ನುದು ಎಂಕ್ಲು ಪ್ರೈಸ್ ವಿನ್ ಮಲ್ಪು ಅಂದ್ ಪಂಡ ಊರು ಪಣ್ಣಾಗ ಎಂಕ್ಲೆ ಪೋಡ್ಗೆ ಒಂದಿತ್ತು ಊರು ದಕ್ಲು ಮಸ್ತ್ ಹೈ ಲೆವೆಲ್ ಉಡುರ್ಲಿ ಮಾತ್ರ ಎಂಕ್ಲ ಟೀಮ್ ಏತ್ ಪ್ರಾಕ್ಟೀಸ್ ಮಲ್ತದನ್ ಪಂಡ ಈ ಒಂದು shortage of space ಇತ್ತಂಡಲ್ಲ time ಪೂರ ಜನ ಎಲ್ಲ ದುಬೈ ಪೋದ್ ಪ್ರಾಕ್ಟೀಸ್ ಮಲ್ಪೋಡು ಎಂಕ್ಲು ಸಾಜಾಡ್ ಪೋಪ still hard work ಪೂರ ಜನ ಎಲ್ಲ ಮಸ್ತ್ ಹಾರ್ಡ್ ವರ್ಕ್ ಮಲ್ತಿದ್ದಾರೆ. ಒಂಜಿ ಗೋಲ್ ಇತ್ತನ್ we have to win ಅಂದ ಅವು ಅಚೀವ್ ಆತಂಡು ಟ್ರಾಫಿ ತಿಕ್ಕೊಂಡು ಮಸ್ತ್ ಖುಷಿ and thank you to ಪೂಜಾ ಅಕ್ಕ ವಿನೋದ್ ಅಕ್ಕ ಜೀವನ ಅಣ್ಣ. First of all ಎಂಕ್ಲಿಗೆ ದೇವರನ ಆಶೀರ್ವಾದ ಎಂದು ತಿಕ್ಕಿನಿ ಪನೊಲಿ ಬೊಕ್ಕ ಸನ್ನಿಧಿದ ಗುರುಜಿನ ಆಶೀರ್ವಾದ ಎಂಕ್ಲು ಫಸ್ಟ್ ಪೋನಗನೇ ಜೀವನ್ ಪನದಿತ್ತೆ ಟ್ರಾಫಿ ಪತ್ತೊಂದೇ ಬರ್ಪೊನಿದ್ದು ಅಂಡ ತಿಕ್ಕಿ ಬೊಕ್ಕ ಬೊಕ್ಕಲ ಖುಷಿ ಅಂಡಲ್ಪ. ಎಂಕ್ಲೆ ಮಸ್ತ್ thanks ಪನ್ನೊಂದು ಈ ಪೊಣ್ಣುಲುಗು ಪಾಪ ಓ ಬಂಗಡಿ ಇತ್ತನಲ್ಲ ಪ್ರಾಕ್ಟೀಸ್ ಬರಂತೆ ರಾತ್ರಿ ಮುಟ್ಟ ಇತ್ತೀರ ನಿದ್ರೆ ಇಜ್ಜಂದೆ ಈತ ಮುಟ್ಟಲ್ಲ ಅಕ್ಲು ಮಸ್ತ್ ಬಂಗ ಬರ್ತದ ಎಂಚಲ ಎಂಕ್ಲಿ ಒಂಜಿ ಸಕ್ಸಸ್ ಆಂಡ್ ಎಂಕ್ಲ ಟ್ರಾಫಿ ಪತ್ತೊಂದೇ ಬರ್ತದ ದುಬೈಗ್ ಬೊಕ್ಕ ಜೀವನ ಬೊಕ್ಕ ಪೂಜಾಗ ಮಸ್ತ್ ಟ್ರೈನ್ ಮಂತೇರ್ ಪೊಣ್ಣುಲುಗು ಮಾತ ಬೊಕ್ಕ ಊರು ಅಕ್ಷಯ ಇಲ್ಲ ತ್ರಿಜ್ಜು ಬೊಕ್ಕ ದೀಕ್ಷಿ ತಿಲಕ್ ಮೂಜ್ ಜನ ಅಕ್ಲು ಕೊರಿಯೋಗ್ರಾಫ್ ಮಂತಿತ್ತೇರ್ ಎಂಕ್ಲಿಗ್ ಅಕ್ಲು ಮೂಲೆ ಐತಲ್ಲ ಅಕ್ಲು ಬರ್ರ ಐಜಿ ಜಾಬ್ ಒಂಚೂರು ನೇರ್ದಾದ ಅಕ್ಲಿಗೆಲ್ಲ ಮಸ್ತ್ thanks ಎಂಕ್ಲು ಬೊಕ್ಕ ಎಂಕ್ಲಿಗ್ first of all sponsor ಮಂತಿನ sponsor ಮಂತಿನ ಅಕ್ಲಿಗೆ ಅಕ್ಲಿಗೆ ಮಸ್ತ್ ಮಸ್ತ್ thanks ಬೊಕ್ಕ ಆಕ್ಮಿದ ಅಕ್ಲು ಪೂಜಾ ಪನ್ಲಕನೆ ವೇರ್ ಹೌಸ್ ಕೊರ್ದು ಎಂಕ್ಲಿಗ್ ದಿನೇಶ್ ಅವರ ಹರೀಶ್ ಅವರ ನಮಕ್ ಸ್ಪಾನ್ಸರ್ ಮಂತೇರ್ ಐದು ಬೊಕ್ಕ ರಾಜೇಶ್ ಅಣ್ಣಗ್ thanks ಇಲ್ಲಿ ಕೊರ್ನೇಕ್ ಫಸ್ಟ್ ಟೈಮ್ ಪಾಡೊಂದಿಲ್ಲ ಪಿಲಿ ಪಿಲಿ ಪಂದಕ್ಕೆ ಏನೊಂದಿತ್ತ ಬಟ್ ಅವು ಪಾಡ್ದನಗನೆ ಗೊತ್ತು ಐತ ಏತ್ ಟಫ್ ಉಂಡು ವಾ ಪೂರ ನಿಯಮನ್ ಮಾತ ನಮ್ಮ ಫಾಲೋ ಮಂತೊಂದು ಬರೋಡೊಂದು. So it's not a simple ಒಂಜಿ ಒಂಚೂರು ಟೈಮ್ ವೆಜ್ ಆದಿಪ್ಪಡು ಐಡ್ ಬೊಕ್ಕ ನಮ್ಮ you know like ಪೊಣ್ಣು ನಕ್ಲೆಗ್ ಮಸ್ತ್ ಡಿಫಿಕಲ್ಟ್ ಉಂಡು. ಸೊ ಪೂರ ಒಂದೆಲ್ಲ ಚಾಲೆಂಜಸ್ ಎದುರು month with the god blessing ನಮಕ್ ಸಪೋರ್ಟರ್ಸ್ ಆದಿಪ್ಪಡು you aid ಬೊಕ್ಕ ಊರ್ಡ್ಲ ಆದಿಪ್ಪಡು ಅಂಚನೆ ಪೂರ ಪ್ರಾಕ್ಟೀಸ್ ಆದಿಪ್ಪಡು ಪ್ರತಿಯೊಂದು ವಿಷಯಗ್ಲ ಮಾತೆರ್ಲ ಟುಗೆದರ್ ಆದ್ ಪ್ರಾಕ್ಟೀಸ್ ಮಲ್ತ್ ಅಲ್ಪ ಪೋದು ಪರ್ಫಾರ್ಮ್ ಮಂತೀನಿ ಕಪ್ಪು ಪತ್ತೊಂಬೈದ ಪಂಡ it is like ಅಂದ ಪಂದ್ ಎಂಕ್ಲೆ ಫೀಲ್ because ಎಂಕ್ಲು perform ಅಂದ but it's a challenge because ಊರ್ದಕುಲ್ನ ಎದುರುಡು ಇಂಚ ಪಂದ್. So even judges ಲ ಪಂದಿತ್ತೇರ್ ನಿಕ್ಲು ಮಾತ್ರ ಲೈವ್ ತೂದಿಪ್ಪರು ದುಬೈದಕುಲ್ ಪನ್ನಾಗ ದುಬೈದ ಪಿಲಿಯತ ಏತ್ ನಲಿಪೇರ್ ಪಂದ್ ಬಟ್ ಸ್ಟಿಲ್ ಎಂಕ್ಲ ಪ್ರೂವ್ ಅಂತ ದುಬೈಡ್ ಇತ್ತನಲ್ಲ ನಮ್ಮ ತುಳುನಾಡ ಸಂಸ್ಕೃತಿನ ಮೂಲಕ ಅಲ್ಪ ಕೊಂತ ಒರಿಪದ ಪಂದ್. ಸೊ ಐಕ್ ಒಂಜಿ ಪ್ರೌಡ್ ಮನ್ಪ ಪ್ರೌಡ್ ಫೀಲ್ ಮಂತೊಂದುಲ್ಲ. ಸೊ ಇಂಚನ ಎಂಕ್ಲೆಗ್ ಸಪೋರ್ಟ್ ಬೋರ್ಡ್ ಪನ್ಲಕ್ಕನೆ because financial ಮಸ್ತ್ ನೀಡೆಡ್ ಮುಲ್ಪದಡೆ ಪೋಪುನ it's not easy. So ಅವಲ ನಮಕ್ ನನಲ ಅಂಚೆ ಮಲ್ಪೋಡ್ ಪಂದ ಆಸೆ ಉಂಡು. So financial support is very important. So thanks for the team and whole supporters. ಎಂಕಲಿಗೆ ಬೊಕ್ಕ ಅಪ್ಪೆ ಪಿಲಿ ಬೊಕ್ಕ ಕಿನ್ನಿ ಪಿಲಿ ತಲ ಎಂಕಲಿಗೆ ಬೆಸ್ಟ್ ಪಾಪ ಇಂದು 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 ಹೋಯ್ತಾ ಅಪ್ಪೆ ಪಿಲಿ ಅಪ್ಪೆ ಪಿಲಿ ತಲ ಕಿನ್ನಿ ಪಿಲಿ ತಲ ಎಂಕಲಿಗೆ ಎಕ್ಸ್ಪೆಕ್ಟ್ ಮಂತಿತ್ತ ಓ ಎಂಕಲೆ ತಿಕ್ಕಂಡ ಅವಲ ಎಂಕಲಿಗೆ ತಿಕ್ಕಂಡ ಕಿನ್ನಿ ಪಿಲಿ actually great 5 years the ಪೊಣ್ಣ ಅದು ಅಂಡ್ ದುಬೈ day ಇತ್ತಿನಲ್ಲ ಅಲ್ಲಿ ರಿಯಲಿ ಇಂಚ ಪಿಲಿನಲಿಕೆ ಪೂರ ತೂತು ಜಲ್. ಸೊ ಆಲ್ ಆಕ್ಚುಲಿ ಗ್ರೇಟ್ ಪನೋಡು ಸ್ಟೇಜ್ ಪೋದಂಚ ಪರ್ಫಾರ್ಮ್ ಇದೆ ಬಣ್ಣ ಜೋಕ್ಲಿನ್ ಹ್ಯಾಂಡಲ್ ಮನ್ಪುನ ಈಸಿ ಇಜ್ಜಿ ಅಕಲ ಮೂಡ್ ಅವಳು ಚೇಂಜ್ ಆಡುವಾಗ ಫುಲ್ ಎಂಜಾಯ್ ಮಂತೊಂದಿತ್ತಲು ಮನೆ ಎಂಕಲ್ ರಿಕಗ್ನೈಸ್ ಆತಿಜೆ ಇತ್ತು ಮುಟ್ಟ ನಾನಲ್ಲ ಎಂಕಲ್ ಆಲ್ರೆಡಿ ಇಂದೇರ್ದು ನಲ್ಲ ನಾದ ನಾನ ಊರಿಗೆ ಪೋದು ಪಿಲಿಗೊಬ್ಬು ಡ್ರೀಮ್ಸ್ ಕೆಲವು ನಮ್ಮ ದುಬೈನ್ ರೆಪ್ರೆಸೆಂಟ್ ಮನ್ಪುನಾಗ ದುಬೈರ್ದು ಜಾಸ್ತಿ ಸಪೋರ್ಟ್ ಬೋರ್ಡ್ ನಮ್ಮ ಎಕ್ಸ್ಪೆಕ್ಟ್ ಮನ್ಪು ದಯಪಂಡ ನಮಕ್ ಇತ್ತೆಲ್ಲ ಊರುರ್ದು ಜಾಸ್ತಿ ಸಪೋರ್ಟ್ ಬೈದಿ ದುಬೈರ್ದು ಮಸ್ತ್ ಕಮ್ಮಿ ಬೈದಿ. ಸೊ ದುಬೈರ್ದು ನಮಕ್ support board. So ಐಕ್ ಮಾತೆರೆಗ್ಲ ರಿಕ್ವೆಸ್ಟ್ ಮನ್ಪು ನನ್ನ ಅಟ್ಲೀಸ್ಟ್ ನಮ್ಮೊಂಜಿ ಟ್ರಾಫಿಕ್ ಅಂತ ನನ್ನ ಸಪೋರ್ಟ್ ಬೋರ್ಡ್ ಒಂದು ಎಸ್ 100% ನನ್ನ ನನ್ನ ಅಂಡಲ ಜನಕ್ಲೆಗೆ ಗೊತ್ತಾವಡು ಪಂಡ ಇರು ಒಂಜಿ ಮಾರ್ಕ್ ಮಂತಾರ ಆಕ್ಚುಲಿ ಒಂಜಿ ಕುಸಾಲತ್ ಪೋದು ಸೀರಿಯಸ್ಲಿ ಕಾಂಪಿಟಿಷನ್ ಕೊಡ್ದು ವಿನ್ ಆದ್ ಬರ್ತಾರೆ ಇತ್ತ ಊರ್ದಕ್ಲಿಗೆಲ್ಲ ಮಸ್ತ್ ಬೇಜಾರಾವು ಅವಳು ಕಾಂಪಿಟಿಷನ್ ಅಯ್ಯೋ ದುಬೈರ್ದು ಕಲ್ತದ್ದು ಬರ್ತದೆ ಟ್ರೋಫಿ ಕೊನೆ ಅಂಚ ಮಂತಾರ ಫುಲ್ ಕ್ರಮನ ಮೇಂಟೈನ್ ಮಾಡ್ತಿದ್ದು ಪೂರ ಕರೆಕ್ಟ್ ಕರೆಕ್ಟ್ ಪೂರ ಕ್ರಮಬದ್ಧ. So once again congratulations. Thank we you so are much. So proud of you. ಪ್ರತಿಯರಲ್ಲ ಒಂದು ಪರ್ಫಾರ್ಮೆನ್ಸ್ ಬಾರಿ ಎಡ್ಡ ನಿಂಗೆ ಮಸ್ತ್ ಖುಷಿ ಆಣ ಹಿಂಗೆ proud feel proud feel ಅವಲ್ಲ ನಾವು ಫಸ್ಟ್ ಟೈಮ್ ಹೋದ ವಿನ್ ಆಪಿಂಡ ಅವಲ್ಲ challenge of course definitely. So guys, once again many many congratulations Appena Mokeda Pilikulu and all the very best for your future.